This bloody man also coming backside. What? What are you bullshit? What bullshit are you talking? పోతునిగే జిరాఫే లక్ లక్ ఓయ్ పోతు ఓయ్ పల్సి జేక. This is Kanda guys. गाइस चार्ली तुले चार्ली अरे निंदे तुगा फिगर साहब औंदा तल चटवाटे दिल. Hello guys. రికార్డ్ ఉందా? Yes, it's in record. Welcome to the vlog from Beltangi to Subramanya. We are going with our family. So we are started our journey from my home. This is Jainpeta. So we are entering the highway road. So you can see there is a lot of vehicle going on. You can see this bloody man also coming backside. Bloody man, Oh, not him. This one car man. Okay. this one guy, And we can see here Machali. this one Bachali. And this one is brother, and this is wife of brother. And this is another brother. Yeah. Wife of Okay. We will see on next stop. Can see guys, we are in a car guys. Yeah, this man driver come photographer come YouTuber. What are you bullshit? What bullshit are you talking? Huh? Oh, hello guys, this is bus man. Oh, bus. Bus, wait to that Dharmasthala. This bus. Wow. Kanda tulli. Kanda guys, Kanda. First time dukuna. This is Kanda guys. Pointa talpa. On the English vlog. This is English vlog. So English guys are seeing first time, you know. You can see there is rain. So we are troubling in driving. Nothing more guys. Okay, you can see there.
कैफे बाहर बहनों देशवासियों को मेरे देशवासियों को Come on, guys. We are out from temple. So now we have to go to Adi Subramanya temple. So we are walking from here. record We have to walk some kilometers. ಇಲ್ಲಿ ಒಬ್ಬ ಬಡ್ಡೆ ಇದ್ದಾನೆ. There is a lot of jana today. ಫುಲ್ ಪೇಜ್ ಅಲ್ಲೇ You can see the betta behind the temple. Very large betta this is. ಚಾರ್ಲಿ ಇದಪ್ಪ ನೋಡಿ ಚಾರ್ಲಿ ಇದನ್ನ ಚಾರ್ಲಿ We can see the Charlie here. Delhi Kalundura. ರಾಕೆಟ್ ಉಂಡತ್ತ ದುಡ್ಡು ಹೌದು ಅಂತಲ್ಲ. Now we are going to purchase the some some what some Delhi silver to some jides, some kitties, eggs and nerves also eggs because we believe that when we we going to shop. ಅದು ಸ್ವಲ್ಪ ಜನ ಪಾಡ್ರಲ್ಲಿ Come on, take the picture all after. Okay. Video. ನರ ಕೆತ್ತಿಸಿದೆ ಚಿಡೆ ಸೈಜ್ ಕೊಡು ಎಲ್ಲಿ ಮಲ್ಲ ಚಿಡೆ ಎಲ್ಲಿ ಅವ ಎಲ್ಲಿ ಎಲ್ಲಿ ಅವ ತೆತ್ತಿಸಿದೆ ಅದಕ್ಕೂ ಕಣ್ಣು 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 ಐನಿಂದ ಜವು ಪರಕೆ ಅಂತಾರ ಯಾರು ಕುದಾರ ಪಡ ಕಜ್ಜಿ ಸೊಪ್ಪು ಆಣಿ ಕೈ ಕಾರು ಕಣ್ಣಿಗೆ ಕಂಡ ಅವರೇ ಮಾಡಿ ವಾಪಸ್ ಮಾಡಿ ಮನೆ ಮಾಡಲಿಕ್ಕೆ ಇಷ್ಟ ಇದ್ದವರು ಒಂದು ನೆನೆಸಿಕೊಂಡು ಕಟ್ಟಿದ್ರೆ ಒಳ್ಳೇದಾಗ್ತದೆ ಅಂತ ಹೇಳ್ತಾರೆ. ಅದಕ್ಕೆ ನಾವು ಸಹ ಕಟ್ಟುದು. ಮನೆ ಕಟ್ಟಿ ನೋಡುವ ಒಂದು 1 2 3 4 ಫ್ಲೋರ್ ಸಾಕು ನನ್ನ ಮನೆಗೆ. 3 ಫ್ಲೋರ್ ಸಾಕು.
ಹಾಕುತ್ತೋಯ್ ಗೈಸ್. ಒಂದು ಇಂಥ ಕಷ್ಟ ಉಂಟು. ತಿಕ್ಕೊಂದಿಟ್ಟ ಹೋಯ್ತದ ಕಾಣ್ತೋಲೆ ಗೈಸ್. ಪಾರ್ಕ್ ಗೈಸ್ ಒಂದು ಮಗನೇ ಮೈಸ ಡಿಂಡ್ರಿ ಡಿಂಡ್ರಿ. ಎಂತಲೇ ನದಿ ಪಕ್ಕದ ಕುಯ್ನ ಅಲ್ಲಿ ಅಲ್ಲಿ ಒಂದು ಬುರ್ದುನ ಜಿರಾಫೆ ಬುರ್ದುನ. You can see that giraffe. It is fallen because Tara is digging for it. You can see giraffe is lay down. ಪೂಯಡಿ ಬರೀ ಕಾಯ್ ಸೈತನ ಬದುಕುದನ ತುಕ ಪಲ್ಸ್ ಚಕ್ಕೊಂಪೆ ಎಂತ ಪಲ್ಸ್ ಚಕ್ಕೊಂಪುಗ ಒಂದು ಪಲ್ಸ್ ಚಕ್ಕೊಂಪೆ ಉಂಟು ಮೇ ಪಲ್ಸ್ ದಿಕ್ಕು ಪಲ್ಸ್ ದಿಕ್ಕಿದೆ ಒಂದು ಪೋತುಂಡು ಪೋತುನಿಗೆ ಒಂದು ಪೋತು ಜಿರಾಫೆ ಲಕ್ ಲಕ್ ಓಯ್ ಪೋತು ಓಯ್ ಪಲ್ಸ್ ಇಜ್ಜಾಯ್ತು ಓಯ್ ಅಡಿಪು ಆಯ್ತು ನೀವು ಬೂಡಿತ್ತು ಮಾರೆ. You can see our bros. Yeah. Guys. ಇಂಕಲು ಪಿದಾಡೊಂದುಲ್ಲ ದೇವಸ್ಥಾನ ಅದು ಪಿದಾಡ್ನ ನನ್ನ ಚಪ್ಪಲ್ ತೊನ್ನ ಹೋಗುದು ಅಂದ್ ಗೈಸ್ ಅವೇನು ತೆತ್ತುಗ ಫಿಗರ್ ಸಹ ಅವಂದಾತಲ್ಲಿ ಚಟುವಟದಲ್ಲಿ. ಓ ಗಾಯ್ಸ್ ತೂಲೆ ಗಾಯ್ಸ್. ಚಪ್ಪಲ್ ತೊಂಡ ಹೋಗಲ್ಲ ಭಾರಿ ರಸ್ ಉಂಡು ಚಪ್ಪಲ್ ಅಲ್ಪ ಚಪ್ಪಲ್ ಎತ್ತುಂಡು ಇಜ್ಜಿ ಬರತ್ತುಂಡು ಸ್ಟವ್. ಸೊ ನಮ್ಮ ಪುಲ್ಯ ಕಾಂಡೆಗೆ ಲಕ್ಕದ ಬರ್ತದೆ ಅಂಚ ಬಾರಿ ಬಟ ಹತ್ತಲಿ ಎಂತ ಹೋಟೆಲ್ ಹೋಗುದಿಲ್ಲ ಪೂರ ಗಾಯ್ಸ್ ನಕ್ಲೆ ಇನ್ನೊಟ್ಟು ಬರೋದಿಲ್ಲ ರೀ ಪೂರ ಎಣ್ಣನೆ ಖರ್ಚು ಪೂರ ಎಣ್ಣನೆ ಕಾರ್ಲ ನಮ್ಮವೇ ಕಾರ್ಲ ಎಣ್ಣನೆ ನಲ್ಲ ತೊಂದರೆ ಜೈತದಲ್ಲ ಮುದಣಿ ಆತಿ ಕೀಯ ಒಂಜಿ ಫಸ್ಟ್ ಹ್ಯಾಂಡ್ ಇದೆತ್ತನ ಈ ಗಾಯಿ ಒಟ್ರಾಸ್ ಪೋಂದುಲ್ಲೇರು ಒಯ್ಟೆ ಪೋಂದುಲ್ಲೇರು ಓಡೆ ಪೋಂದುಲ್ಲೇರು ನಾರಿಗೆ ಗೊತ್ತುಂಡು ಇಜ್ಜ. ಓಡಿ ಅಡಿಕೂರು ಬರ ಮಾರ ಹೋಟೆಲ್ಗೆ ಬತ್ತ ಟೋಕನ್ ಮಲ್ಪರ ಹೋಗ್ತೇರು ಒಂಜಿ ಜನ ಟೋಕನ್ ಮಲ್ತೊಂದುಲ್ಲೇರು ಗಾಯ್ಸ್ ದಾಯ್ತು ಒಂದೊಂದು ಕೇಂದೊಂದುಲ್ಲೇರು ಮಸಾಲೆ ದೋಸೆ ಉಂಡಿಗೆ ಪೂರಿ ಬಾಜಿ ಪಲಾವು ಇಡ್ಲಿ ವಡೆ ತೂತೋಡೆ ಉಂಡಿಗೆ ಪಲಾವ್ sama ತಿನ್ನೊಂದುಲ್ಲೇರು ಗಾಯ್ಸ್. ಏನು ಮುಗ್ಗಿನ ಗಾಯ್ಸ್ ಚಾ ಗಾಯ್ಸ್ ಒಂದು ಗಾಯ್ಸ್ ಚಾ ಹೊಡೆಯೋದು ಪರ್ದಾನ್ ಗಾಯ್ಸ್ ಚಾ ಪರ್ದಾಂಡ್ ಫಿರೋದು ಡೈಲಾಗ್ ಒಂದು ಸರ್ತಿ ಮಾತ್ರ ನಾಚಿಗೆ ಪಲ್ಲೆ ಓ ಗಾಯ್ಸ್ ಈ ಪಂಜು. So guys, we are leaving from Subramanya. Mobile. Lock it. Lock it.
गाइस चिंटू तुले ಎದುರು ಚಿಂಟು ಆಂಟಿ ಅವು ಅವತ್ತು ಒಂದು ಆಂಟಿನ ಚಿಂಟು ಅಂತಲ್ಲಿ ಚಿಂಟು ಕೆಸರಾಟದ ತುಲೆ ಗಾಯ್ಸ್ ಪಾಪ ಚಂಡಿ ಅಂತ ತಕಾರಿ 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 ಬನ್ಸ್ ಡಾಕ್ಟ್ರೇನ ಬನ್ಸ್ ತುಲೆ ಸರಿ ತುಲೆ ಡಾಕ್ಟ್ರು ತುಲೆ ಗಾಯ್ಸ್ ಮಲ್ಪೈತೆ ಮೀ ಒಂದು ಇಪ್ಪತ್ತು ಕಾಂಪರ್ ಇಲ್ವಲ್ಲ ಕಾಂಪರೀಸ್ ಬಾಯ್ ಗಾಯ್ಸ್ ಇವತ್ತು ಒಂದು ವಿಡಿಯೋ ರಿಲೀಸ್ ಆಗ್ತಾ ಉಂಟು ಎಲ್ಲರೂ ಲೈಕ್ ಸಬ್ಸ್ಕ್ರೈಬ್ ಮತ್ತು ಶೇರ್ ಮಾಡಿ ಆಯ್ತಾ ನೋಡುವ ಹೇಗಿದೆ ಅಂತ ಇದೀಗ ಹೆಸರೇನ್ರಿ गाइस डायनोसर तो परा ಡೈನೋಸರ್ ನಮ ಉಂಡತೆ ನಮಕ್ಕುಂಡತೆ ಜೋಳ ಉಂಡತೆ ಮೊಕ್ಲೇನ ನಾಸಿ ಬೆಡ್ಡಿ ಜಿಂತೋಜುಂಡು ನಮ್ಮ ಎದುರು ಪೋಂದಿಲ್ಲ ಬೆಚ್ಚ ಮಲ್ಪುಣ ನಮಗೆ गाइस आइले तंदुले अंड नमक बेच्चा मल्पना बोर्डु आयन नसी बेटिज्जी अंचुबे कायतु उंडी बेच्चान उंडी बेच्चान कायपेर अज्जर कायतु कोरपेर भले कायतु इत्ते नम जोಳ ತಿನ್ರ ಪೋಂದಿಲ್ಲ ಐಡ್ ಕಾಯ್ತು ಕೊರ್ಪೇರಿಗೆ ಅಜ್ಜರ್ ನಮಕ್ ಕಾಯ್ಪುನ ಉಂಡದೆ ಜೋಳ ಕಾಯ್ತು ಕೊರ್ಪಾರೆ ಕಾಯ್ತು ಗಡ್ಡೆ ಖಾರ ಉಂಟು ಒಟ್ಟಿಗೆ ಐನಾ ಐದು ಶೋಕುಂಡ ಮಲ್ಲ ಮಲ್ಲ ಉಂಡ ತುಲೆ ಗೈಸ್ ಅವು ಸೂ ಗೈಸ್ ಐಟ್ ಪುಗ್ಗೆ ಬರ್ಪುಂಡು ನಿಂದು ಜೋಳ ಪಂಡ ಇಂಚೆ
ಗಾಯ್ಸ್ ಇತ್ತೊಂದು ಪುಲ್ ಜಾರ್ ಸೋಡಕ್ಕೆ ಸುಲೆ ಮಲ್ತೊಂದುಲ್ಲ ಹಾಂ ಏ ಆಡೆ ಬೇಲೆ ನೇ ಈ ರೋಣದ ಪುಲ್ ಜಾರ್ ಒಂದು ಫರ್ ಉಂಡು ಇರಕ್ಕೆ ಗಾಯ್ಸ್ ತುಲೆ ಫೋಟೋ ಶೂಟ್ ಆಗುಂಡು ತುಲೆ ಗಾಯ್ಸ್ ಹಾಂ ಅಂತ ಮಾಡುವರು ಬಸ್ ಕನ್ನಪ್ಪಂದು ಬರ್ಲಿ ಕೊಕ್ಕಡಗೆ ಬರ್ತದ ಗಾಯ್ಸ್ ಈ ಊರ್ದ ಬುದರ್ ಕೊಕ್ಕಡ ಅಂದ್ ಮುಲ್ಪ ಮಸ್ತ್ ರಿಕ್ಷಾಲು ಕಾರ್ಲು ಓಮಿನುಲು ಬೊಕ್ಕ ಜನ ಕುಲ್ಪ ತಿಪ್ಪ ಕೆಲವು ಹಾಂ ಅಲ್ಲೇ ತುಲೆ ಗಾಯ್ಸ್ ಒಂದು ಕೊಕ್ಕಡ ಕೊಕ್ಕಡೆ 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 ಗಾಯ್ಸ್ ನಮ್ಮೈತೆ ಶಿಶಿಲಾಗ పోందిಲ್ಲ ಮಸ್ತ್ ಫಿಶ್ ಮಾತಾಡಲ್ಲ ತುಲೆ ಗಾಯ್ಸ್ ಶಿಶಿಲ ಅಲ್ಲಿ ಈ ಜನ ತನ ಪಾತಿರ್ನಿಗೆ ತುಕ ಪಾತಿರ ನನ್ನ ಪಾತಿರ್ಲ ನನ್ನ ಪಾತಿರ ಈಗ ನಾಚಿಕೆ ಗಾಯ್ಸ್ ಚಾರ್ಲಿ ತುಲೆ ಚಾರ್ಲಿ ಸಾರಿ ಅಂಜು ಭಯ ಅಣ್ಣ ಬಾಯ್ ಗೊತ್ತಾಯ್ತು ಗಾಯ್ಸ್ ಎಂತ ಪುಂಡಿ ಗಾಯ್ಸ್ ಪುಂಡಿ ಪುಂಡಿದಿಲ್ಲ ಪುಂಡಿ ಆ ಜನ ಪುಂಡಿ ಪುಂಡಿ ಗುಂಡಿಗೆ ಕೊಡ್ತಾರೆ ಗಾಯ್ಸ್ ಎಲ್ಲ ರನೆ ಹೋಗಿರಿ ಆ ಜನ ಎಲ್ಲ ಉಂಟು ಗಾಯ್ಸ್ ಶಿಶಿಲಾಗ ಬತ್ತಾ ಅರ್ಧ ಉಂಡು ಸುಲೆ ಗಾಯ್ಸ್ ಸುದೆ ಫುಲ್ ಸುದೆ ಗಾಯ್ಸ್ ಒಂದು ನಮ್ಮನ ಸುದೆ ಗೊತ್ತು ನೆಟ್ ಈ ಸುದೆಟ್ ನೀರು ಪೂರ ಬರ್ಪುಂಡು ಗಾಯ್ಸ್ ನೆಕ್ ನೀರನ್ನು ಅನ್ಪೇರು ಗಾಯ್ಸ್ ಗಾಯ್ಸ್ ಬಲೆ ತೂಕು ಸೇತು ಗಾಯ್ಸ್ ಗಾಯ್ಸ್ ಸುಲೆ ಗಾಯ್ಸ್ ಅತ್ಯ ಸಿಸಿಲ್ ಒಂದೇ ಮೀನು ಬಿಡ್ತೀರಿಯಾ ಓಪನ್ ಮಾಡ್ತಿದ್ದೀರ ಕಟ್ಟೆ ಕಟ್ಟದಿತ್ತೀರ ಅವಿದಿನ ಒಂದೇ ಮೀನು ಎತ್ತಿಸ್ತಿದ್ದೀನಿ ಹಾಂ ಏ ನೆಟ್ ಫೋಟೋ ತೆಗಿಸಿದ್ರಿ ಶೂಟ್ ಮಾಡ್ತಿದ್ದಲ್ಲಿ ಫೋಟೋ ಒಬ್ಬ ಮುಳ್ಪುದಿಲ್ಲ ಜಬ್ಬು ಅಂತಾರ ಅತ್ತೆ ಪೂರ ಬುಡ್ತುಂಡು ಬುಡ್ತುಂಡು ಒಂದು ಬಿಟ್ಕೊಂಡು ಅಂದೆ ಹೌದಾಲ ಗೋಲ್ಡ್ ಪೂರ ಬುಡ್ದು ಹೋಗ್ತಾನೆ ಅದು ನೆಟ್ಟೆ ಹೋಗಿ ಮೀನ್ದಾಯ ಬಿಡ್ತುನಾ ಇಂಚರ ನಮಕ್ ಮುಂದೆ ಪೊರ್ಲು ಇನ್ನು ಪಾಟ್ರ ಪೂರ ನಾಳೆ ನೀವು ಮುಳ್ಪದೇನೋ ಅರೆ ಸರಿ ಅಂತೆ ತುಲೆ ಗಾಯ್ಸ್ ಸುದೆ ಗಾಯ್ಸ್ ಮತ್ತೆ ಮೀನು ಅಂದಲ್ಲ ನೀವು ಮೀನು ಹೂವಲ್ಲಿ ಸುಮಾರು ಉಂಡು ಅಲ್ಲಿ ಹೋಗಿ ಉಂಡು ಮೂರೇನಾ ಕಿನ್ಯಾರ ಬಾಡು ಬರ್ಬೇಕು ಅದೇ ಹೌದೇ ಬಿಡ್ತಾನ ಪೋಪು ಚಂಚಿ ಪೂರ ಮೂಲೆ ಪುಣ ಹೋಗಿ ಬರ್ಬೇಕು ಅಂದ ಮುಂಕುತಿ ಮೀನಿಪ್ಪ ಅದೇ
ಕಾಯ್ದು ಬರ್ತಲೆ ಕಾಯ್ತಾ ಹೆಚ್ಚು